ಆಯುಷ ಅರಿಶಿನ ಡೆಲಿವರಿ ಟೈಮ್ ಒಂಚೂರು ಮಸ್ತ್ ಕಾಂಪ್ಲಿಕೇಶನ್ ಆಯಿತು. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್. ಇನ್ನು ಎಂಕುಲು ಮಾಣಿಬೆಟ್ಟು ಬಿದ್ದಾಡ್ದ ಎಂಕಲ್ನ ಮಾಣಿಬೆಟ್ಟು ಮಹಾಲಿಂಗೇಶ್ವರ ದೇವಸ್ಥಾನ ಎಂಕಲ್ ಒಂಜಿ ಪರಕೆ ಇತ್ತಂಡು ಪರಕೆ ಬಾಕಿ ಇತ್ತಂಡು. ಸೊ ಅಂಚ ಜೋಕುಲ್ನ ಡೆಲಿವರಿ ಟೈಮ್ ಒಂಜಿ ಪಂತಿನ ಪರಕೆ. ಸೊ ಅಂಚ ಇತ್ತೆ ಮಾಣಿಬೆಟ್ಟು ಬಿದ್ದಾಡ್ದ ಏನೊಟ್ರು ನಮ್ಮ ಆಯ್ಸಿ ಶೆಟ್ರು ಆರ್ಸಿ ಶೆಟ್ರೆ ನಮ್ಮ ನಲ್ಲಿನ ಶೆಟ್ರು ಪತ್ತೊಂದೇರು ഞാൻ ലവേ പണ്ട് തൂത്ത് ചേർത്ത് അത് തൂത്തുള്ളിന്ന് ಮೇಲೆ ಸುರೂತ ಪಲ್ದಿ ಬೇರೆ कैसा लगा मेरा मजाक? ದೇವಸ್ಥಾನ ಬಿದ್ದಾಡ್ದ ಮುಖದ ಬೊಬ್ಬೆ ಅವ್ನು ದೀಪದಾಗೈತಲ್ಲ ಹೋಗ್ಬಲ್ಲ ಅಂಡಗೆ 100 ರೂಪಾಯಿ ಐತೆ ಎಂಕಲು ಅಂಡಗೆ 100 ರೂಪಾಯಿ ದಿನ ಮೊನ್ನ ಸ್ಟಿಕ್ಕರ್ ಅಂಕಲ್ನ ಮಾಣಿಬೆಟ್ಟು ದೇವಸ್ಥಾನ ఉంది. ಸೊ ಗಾಯ್ಸ್ ಫೈನಲಿ ಎಂಕಲು ಪೋದು ಬತ್ತ ದೊರ್ತು ಮುಕ್ಕೊಂದುರ್ಲು ಮೂರು ಸಮ ಎನ್ನಾಂಡು. ಸೊ ಎಂಕಲ್ ಒಂಜಿ ಪರಕೆ ಬಂದಿತ್ತದೆ. ಪರಕೆ ಎಂಕಲ್ ಒಂಜಿ ಬಾಕಿ ಇತ್ತಲೆ ಪನ ಆಯುಷ ಅರಿಶಿನ ಡೆಲಿವರಿ ಟೈಮ್ ಒಂಚೂರು ಮಸ್ತ್ ಕಾಂಪ್ಲಿಕೇಶನ್ ಆಯಿತು. ನಿಮ್ಗೆ ವೀಡಿಯೋ ತೂತಿನಾಗಲಿ ಗೊತ್ತುಪ್ಪು ಪಂತೇನೆ ಹಾಗಲ್ಲ ಡೆಲಿವರಿ ಟೈಮ್ ಮಸ್ತ್ ಕಾಂಪ್ಲಿಕೇಶನ್ ಆಯಿತು. 7 ತಿಂಗಳಿಗೆ ಡೆಲಿವರಿ ಮಲ್ಪೋಡು ಅಂಚ ಇಂಚ ಪೂರ ಬಂದಿತ್ತೇರು. ಸೊ ಅದಾಗ ಎನ್ನ ಅಮ್ಮ ಎನ್ನ ಬುಡಿದಿ ಇವನ್ ಯಾಲ್ಲ ಬಂತೆ ಬರಕ್ಕೆ ಅಣ್ಣ ಮೊಗಲು ಪಂಚಿನದು ಯಾ ಬಂದಿಜ್ಜಿ ಪೂರ ಪೂರ ದೈವ ದೇವರನಗರೆ ಪೂರ ಪರಕ್ಕೆ ಬಂದಿತ್ತೇರು. ಸೊ ಅಂಚತ್ತೆ ಆಯ್ನಾತ್ ಏ ತಾಪುನಾತ್ ಪೂರ ಪರಕ್ಕೆ ಬುಟ ಹೊಂದಿಲ್ಲ ನಾವುಂಡಿ ಪರಕ್ಕೆ ನಲ್ಲ ಉಂಡು ಪರಕ್ಕೆ ಮುಗಿದಿಜಿ ನಲ್ಲ ಕೆಲವು ಪರಕ್ಕೆ ಉಂಡು ತುಕ ಐನಾತು ಒಂಜೊಂಜಿ ಮಲ್ತ ಮರ್ಕ ಸಂಚ ಒಂದು ಎಂಕಲ್ನ ಇನ್ನಿತ್ತ ಲಾಗ್ ಸಾರಿ ಒಕ್ಕೊಂಜಿ ಮಂಡ್ರೆ ಇತ್ತಾನೆ ಎಂಕಲ ಮರ್ದಗಲ ಹೋದಿತ್ತ ಎಂಕಲ್ನ ಆರುಷಿನ ಕಣ್ಣಿಗೆ ಶೂರು ತಾಗದಲ್ಲಿ ಆಯುಷಿ ಆಕ್ಚುಲಿ ಅಲ್ಲಿ ತಾಗದಿ ಬೋಡ್ನತ್ತು 2 ಜನ ಬೆಡ್ ಜತಿತ್ತೇರು ಅದಾಗ ಆಯುಷಿ ಹೊರನೆ ಕೈ ಇಂಚ ಹಾಕಿವ್ರು ಅಂಚ ಕೈ ಹಾಕಿ ನಗಚೂರು ಅಲ್ಲಿಗೆ ಕಣ್ಣಿಗೆ ತಾಗಣ್ ಚೂರು ಗಾಯತನಿಗೆ ಕೂಡ ಹೋಯ್ತ ಡಾಕ್ಟರ್ ನಡೆಗೆ
ಕಣ್ಣು ತಾಗದು ಮನ್ನಾಗ ಅವು ಅವೇ ಕಣ್ಣದಲ್ಲ ಈ मेरे पास कोई अल्फाज नहीं है, मुझे माफ कर दे आप लोग सारे, मुझे छुट्टी दे दे, मैं इस दुनिया से छुट्टी चाहता हूँ. ಕಣ್ಣದೆಲ್ಲ ಇದಾಗುತ್ತಂಡು ಚೂರು ಕೆಂಪಾತನ ಅಲ್ಲ ಅರಿಶಿನ ಕಣ್ಣು ಎಲ್ಲ ನಾರ್ಮಲ್ ಒಂದು ಸ್ವಲ್ಪ ತೊಂದರೆ ಇಜ್ಜಿ ಬಂಡಿರು ಚೂರು ಗಾಯ ಆತನಿಗೆ ಬಟ್ ಮರದು ಒಂಚೂರು ಪ್ರೀ ಮೆಚೂರ್ ಬೇಬಿ ನಮ್ಮ ಅಂಚ ನೆಕ್ಸ್ಟ್ ಇದೆ ಒಂದೊಂದು ವರ್ಷ ಒಂದು ಮಲ್ಪೊಡ್ಗೆ ಐ ಟೆಸ್ಟ್ ಮಲ್ಪೊಡ್ಗೆ ಅದೇ ಪನ್ನಾಗ ಅದಾಗ ಆಕ್ಸಿಡೆಂಟ್ ಇತ್ತು ಆರುಷಿ ಆಕ್ಸಿಡೆಂಟ್ ಇತ್ತಿನ ಬಾಲಿಲೆ ಪೂರ ಒಂದೊಂದು ವರ್ಷ ಅವರ ಕಂಟೆಸ್ಟ್ ಮಲ್ಪೊಡ್ಗೆ ಮಲ್ಪಂಡ ಬೆಟರ್ ಒಂದು ಪಂಡೇರು ಸೊ ಅಂಚನ 2 ವಾರ ಬಿಡ್ದು ಬರ್ರೆ ಬಂತೇರು ಅವು ಚೆಕ ಮಲ್ಪೋಡು ಸೊ ಒಂದೇ ಏನಿದ್ದ ವ್ಲಾಗ್ ಗೈಸ್ ಒಂದು ಕಿಂಜ ವ್ಲಾಗ್ ಇಂಕಲ್ನ ಏನ ರಕ್ಷಾಬಂಧನ ಆಂಜನೇಯ ದೇವಸ್ಥಾನ ಹೋಗುತ್ತಾ ಸೊ ಸಿಗ್ಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬಾಯ್.